ಹಾಯ್ ಫ್ರೆಂಡ್ಸ್ ಎಂಚೊಲ್ಲರು ಇಟೆ ಮಾತಾ ಎನ್ನ ನಮಸ್ಕಾರ ಯಾಣಿನಿ ಕಡ್ಲೆಲ ಮಣೊಲಿಲ ಸುಕ್ಕ ಮಂತೊಂದುಲ್ಲೆ ಐಕ್ ಒಂಜಿ 1/4 kg ದಾತ್ ಕಡ್ಲೆ ಉಂಡು ಬೊದುಲಿಯರೆ ಪಾಡ್ದೆ ಒಂಜಿ 2 ಗಂಟೆ ದಾತ್ ಬೊದುಲ್ದು ಇತ್ತೆ ಒಂಜಿ ಪಾತ್ರೆಗ್ ಪಾಡ್ದೆ ಅಂಚೆನೆ 1/2 kg ದಾತ್ ಮಣೊಲಿ ಉಂಡು ಬೊಕ ಐಕ್ ಬೋಡಾಪುನ ಸಾಮಾನು ಒಂಜಿ 7 ಮುಂಚಿ ಉಂಡು ಕುಂಟೆ ಮುಂಚಿ ಬೊಕೊಂಜಿ 2 ಊರ್ದ ಮುಂಚಿ ಪಾಡ್ದೆ ಬೊಕೊಂಜಿ 2 ಚಮಚದಾತ್ ಕೊತ್ತಂಬರಿ ಬೊಕ ಚೂರು ಪುಳಿ ಮಣೊಲಿಗೆ ಜಾಸ್ತಿ ಪುಳಿ ಬೊರ್ಚಿ ಚೂರೇ ಯಾವುದು ಬೊಕ ಒಂಜಿ 1/4 ಚಮಚದಾತ್ ದಾಸೆನಿ ಒಂಜಿ ಚೂರು 1/4 ಚಮಚ ಅರಸಿನ ಮಂಜಲ್ ಬೊಕ ಒಂಚೂರು ಇಂಗು ಬೊಕ ಅರ್ಧ ನೀರುಳ್ಳಿ ಉಂಡು ಅರ್ಧ ಯಾವು ಒಂತದೆ ಮನ್ಪುನ ಎಂಚ ಒಂಜಿ ಚಮಚದಾತ್ ಜೀರಿಗೆ ಉಂಡು ಬೊಕ 4-5 ಎಸಲು ಬೆಳ್ಳುಳ್ಳಿ ಬೊಕ ಒಂಜಿ 2 ಎಸಲ್ದಾತ್ ಬೇಸೊಪ್ಪು ಉಂಡು ಐಕ್ ಪಾಡೆರೆ ಬೊಕ ಒಂಜಿ ಗಡಿ ತಾರಾಯಿ ಎಲ್ಯ ತಾರಾಯಿ ಇತ್ತೆ ಯಾನು ಸಾಮಾನು ಬೆಚ್ಚ ಮಂತು ಪೊದುಪುವೆ ಒಂಜಿ ಪಾತ್ರೆ ದಿಯೆ ಸಾಮಾನು ಬೆಚ್ಚ ಮಂತೆರೆ ಗ್ಯಾಸ್ ಆನ್ ಮಂತುವೆ ಪಾತ್ರೆ ದಿಯೆ ಬೆಚ್ಚ ಮಂತೆರೆ ಕಾಯೊಂದು ಬರಡು ಒಂತೆ ಕಾಯಡು ಐಕ್ ಒಂಜಿ ಚಮಚದಾತ್ ಒಂದು ಪಾಡ್ಯೆ ಎಣ್ಣೆ ಪಾಡ್ಯೆ ಒಂಜಿ ಚಮಚ ಯಾವುದು ಎಣ್ಣೆ ಮಸ್ತ್ ಎಣ್ಣೆ ಪಾಡ್ದಲ ಎಡ್ಡೆ ಮಸ್ತ್ ಎಣ್ಣೆ ಬೋಡ್ದಿಜ್ಜು ಒಂತೆ ಎಣ್ಣೆ ಯಾವುದು ಎಣ್ಣೆ ಅಂತೆ ಬೆಚ್ಚಾಡು ಅದಕ್ಕಿಂತ ಮುಂಚೆ ಪಾಡೊಂದುಲ್ಲೆ ಬೆಚ್ಚಾಯರೆ ಪಾಯರೆ ಮುಂಚೆ ಸೋಕು ಕಾಯೋಡು ಕಾಯಿಲ ಪೊಡಿ ಪೊಡಿ ಹಾಕೊಂಡು ಎಡ್ಡೆ ಕಾಯಿನ ಇದನ್ನ ಪಜ್ಜೂರಿನ ಪೊಡಿ ಹಾಕಿ ಪಕ್ಕ ಎಡ್ಡೆ ಕಾಯೋಡು ಕಪ್ಪಾಯರೆ ಬಲ್ಲಿ ಗ್ಯಾಸ್ ಒಂಜಿ ಅಂದಾಜು ದಿಯಾರ್ ನಾನು ಮಸ್ತ್ ಮಲ್ಲ ಮನ್ಪೇರು ಬಂದು ರೋಣಿ ಮನ್ಪಿನ ಕರ್ಚಿಗೆ ಹೋಗ್ತಾವು ಅಂದಾಜು ಅಂದ್ರೆ ಸೋಪು ಕಾಯಿಲು ಕನಿ ಮೆಲ್ಲದಿಲ್ಲ ಪೊರ್ಲು ಕಾಯಿಲು ಗ್ಯಾಸ್ ಮುಂಚೆ ಅಂತ ಕಾಯಿ ಉಂಟು ಬತ್ತಲು ಮಸಾಲೆ ಎತ್ತ ಕಡೆದು ದಿಯೆ ಇತ್ತೇನು ಫಸ್ಟ್ಗೆ ಒಂದು ನೀರುಳ್ಳಿ ಬೆಳ್ಳುಳ್ಳಿ ಪಜ್ಜಿ ಜೀರ್ದಾರಿ ಪಾಡ್ವೆ ಪಾಡ್ದು 2 ಸುತ್ತು ತಿರ್ಗಂಡ ಯಾವು 2 ಸುತ್ತು ತಿರ್ಗಂಡ ಯಾವು ಮಿಕ್ಸಿ ಪಾಡ್ದು 2 ಸುತ್ತು ನೇನಿತ್ತೆ ಜಾರಡು ಪೊಡಿ ಮಂತೆ ದಾಂಡು ನನ್ನ ಕಡ್ಲೆ ಬೇಯಿನಂದು ತುಪ್ಪೆ ಮತ್ತೆ ಪೊರ್ಲು ಕಡ್ಲೆ ಬೇಯ್ತು ಒಂದು ಬೈದಳು ಐಕೊಂತೆ ಉಪ್ಪು ಪಾಡ್ವೆ ಅಂತೆ ಬೋಡಾಯಿನತ್ತು ಉಪ್ಪು ಪಾಡ್ನಾಡು ಹೆಚ್ಚ ಪಾಡ್ಯರೆ ಪೋಚಿಂದು ಜಾಸ್ತಿ ಪಕ್ಕ ಹೆಚ್ಚಾಪುಂಡು ಹೆಚ್ಚ ಪಾಡ್ನ ಬಕೊಂಚುಂಡು ಬೆಲ್ಲಲ ಪಾಡ್ವೆ ಐಕ್ ಬೆಲ್ಲಲ ಪಾಡ್ಯೆ ಬೆಲ್ಲ ಪಾಡ್ದು ಈ ಮಣೊಲಿನ ಐಕ್ ಪಾಡ್ದು ಕೊಡ್ಪೆ ಸೋಕು ಬೆಯ್ಯಾಡು ಮಣೊಲಿಲ ಪಾಡ್ಯೆ ಮಣೊಲಿಲ ಪಾಡ್ಯೆ ನಾನು ಶೋಕು ಬೆಯ್ಯಾಡು ಪೊರ್ಲು ಬೆಯ್ಯಾಡು ಕಡ್ಲೆಲ ಮನೊಲ್ಲ ಶೋಕು ಬೇಯ್ತಲು ಮನೊಲಿ ಹೆಚ್ಚ ಬೆಯ್ಯರ ಬಲ್ಲಿ ಅಂದಾಜಿ ಅದ ಬೇಯ್ತಲೆ ಅವು ಬೊಕ ಮಸಾಲೆ ಪಾಡ್ದನಗೊಂತ ಬೇಯ್ಪುಡು ಬೊಕ ಇತ್ತೆ ಇಂಗು ಪಾಡೊಂದುಲ್ಲೆ ನೆಕ್ಕು ಇಂಗು ಪಾಡ್ದು ನಾನು ಮಸಾಲೆ ಪಾಡ್ವೆ ಕಡೆಯಿನ ಮಸಾಲೆ ಎಲ್ಲ ಪಾಡ್ದು ಉಪ್ಪು ಪೂರ ಅಂದಾಜು ಉಂಡು ಸೋಪು ಮಂತ್ಲೆ ಮಸಾಲೆ ಪಾಡ್ದು ಬೇರೆ ಲೆಕ್ಕ
ಬೋರ್ಡ್ನ ಒಂಚೂರು ಬೋರ್ಡ್ನ ನೀರು ಮೈಕೊಳ್ಳೈತೆ ನೀರು ಇಜ್ಜಿಂದ ಒಂದು ಚೂರು ಬೋರ್ಡ್ನ ಕಲ್ದಿಟ್ಟು ನೀರು ಇಟ್ಟು ಮಸಾಲೆದ ಒಂದು ಬೋರ್ಡ್ನ ಮೈಕೊಳ್ಳಿ ಚೂರು ಮೈತೆ ನೀರಿಲ್ಲ ಒಂದು ಚೂರು ಆವಡವು ಮಸಾಲೆ ಇತ್ತೆ ಮಸಾಲೆ ಮತ್ತು ಸೋಪು ಬೇಯ್ದು ಇತ್ತೆ ಮೇಕು ಪೊಡಿ ಮಂತ್ ನಂಚಿನ ತಾರಾಯಿದ ಪೂನು ಪಾಡುವುಳ್ಳೆ ತುಳಿ ಸೋಪು ಬೇಯ್ದು ನಮ್ಮ ಮಸಾಲೆ ಪಾಡ್ದಾನಾಗ ಗ್ಯಾಸಿನ ಪನಿ ಮೆಲ್ಲ ನೆಡಿಯೋದು ಇದನ್ನು ಇದು ಹಾಕೊಂಡು ಅಡಿ ಪತ್ಕೊಂಡು ಮಸಾಲೆ ಮೆಲ್ಲಡಿಲ್ಲ ನೀರು ದಾಲ್ ಹಾಕಿ ತೂಲೆ ಮತ್ತು ಮಸಾಲೆನ ಕಡೆಯಿನ ಪಾಡುಂಡುಳ್ಳೆ ಪೊಡಿ ಮಂತನ ತಾರಾಯಿದ ಪೂನು ಸೊ ಕುಡಿ ಮಂತ್ಲಿ ಲೆಕ್ಕ ಸೊ ಬುಕ್ಕ ಬೋರ್ಡ ನೀಕು ನೆಸಲ್ಲ ಬೋರ್ಡ ಪಾಡೋದು ನೆಸಲ್ಲ ಪಾಡ ಹೈಡ್ರ ಶೋಕ್ ಹಾಕೊಂಡು ನೆಸಲ್ಲ ಪಾಡಲ್ಲ ಕೆಲವರಿಗೆ ನೆಸಲ್ಲ ಪಾಡುಜೇರು ಕೆಲವರಿಗೆ ಎಣ್ಣೆದ ಪುಡ ಆಪು ಜೊತೆ ಐಕ್ ಬೋರ್ಡದ ಕೆಲವರಿಗೆ ನೆಸಲ್ ಪಾಡುಜೇರು ಹೆಚ್ಚಿನಕ್ಕೂ ನೆಸಲ್ ಪಾಡುವೇರು